ಹಾಯ್ ಫ್ರೆಂಡ್ಸ್, ಅಷ್ಟೇ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ. ಇತ್ತೆ ಬೇಗ ಮಂತಪೆ ಸುಲಾಬಡಿ ಕಾಸ್ ಮನ್ಪುಣೆ ಅಂದು ಎಂಚ ಅಂದು ಪಂದು ಕೊಡ್ಪೆ. ಫುಲ್ ವಿಡಿಯೋಸ್ ನೋಡು ಅಪ್ಪಗ ನಿಕ್ಲೆ ಗೊತ್ತಾಪುಂಡು ಎಂಚ ಕಾಸ ಆಪುನ ಒಂದು ಯಾನೆ ಮಂತೆ ತೋಬತ್ತೆ ಅಬೆ. ಇದು ದಾಲ ಮೋಸನೇ ಇಜ್ಜಿ ನಿಕ್ಲಿ ಏತ ಖರ್ಚು ಅನ್ಪದ ಆತೇ ನಿಕ್ಲಿ ಸಂಪಾದನೆ ಮನ್ಪುಲಿ. ನಿಕ್ಲಿ ಬೊಲ್ಪುಗು ಪೇಪರ್ ಓದ್ ಮರ ಜ್ಯೂಸ್ ಮಾತ ಬರ್ಪಾರ ಮಾತ ಇತ್ತನ ಸುಲಾಬಡೆ ಕಾಸ್ ಮನ್ಪುಲಿ. ಎಂಚ ಅಂದ್ ಗೊತ್ತಾಂಡ ಅಂದಾಜಿ ಅಂಡ ಕುಡೊಂಜಿ ಬುಡಿ ಪೌಡರ್ ನಿಕ್ಲಿ ಪಾಡ್ಬಾರ ಸರೀಟೆ ಪಂತ ಸರೀಕೆ ಬಿಕೊರ್ಲಿ ಇಲ್ಲದಕ್ಕೆ ಸಪೋರ್ಟ್ ಉಳ್ಳೇರಿ ಅಲ್ಲ ಕಷ್ಟೇಜಿ ಪೂರ ಸುಲಭ ಉಂಟು ಚೂರು ಬಂಗ ಪಡೋಡಿ ಗೋಣಿ ಉಂಡ ಹುಚ್ಚಿ ಆನೆ ಮಂತ ತೋಜಬೆ. ಇದು ಸೆಂಟ್ದ ಇದು ಜ್ಯೂಸ್ ದ ಬಾಟ್ಲಿ, ಇದು ಶ್ಯಾಂಪು ನಿಖಿಲ್ ಬಾಟ್ಲಿ ಖಾಲಿ ಅಂಡು ಪಂಡದು ದಕ್ಕದಿ వచ్చి ಗೋಣಿ ಪಡ್ದಿಲ್ಲ ಇಂಚನೆ ಕೊಂಚ ನನಂಜುಂಡು ಬಲೆ ತೋಜ ಬಲೆ ಬಲೆ ಇಂಚಿನ ಬಾಟ್ಲಿ ಪೂರ ಇತ್ತಿನ ದಕ್ಕೊಡ್ಚಿ ಜಾಸ್ತಿ ಕಾಸು ತಿಕ್ಕೊಂಡು ಗೊತ್ತಾಣತ ಕಾಸು ಎಂಚ ಮನ್ಪೋಲಿಂದು ನೆನ್ ಮಾತ ಕೊರ್ಪುನಿ ಏರೆ ಗೊತ್ತುಂಡ ಗುಜಿರಿ ದಕ್ಲೇದು ಬಿಸ್ನೆಸ್ ದ ಪುದರೆ ಗುಜಿರಿ ಬಿಸ್ನೆಸ್. ಥ್ಯಾಂಕ್ ಯು. ಮರೆ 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 ಮರೆ.